ನಮಸ್ತೆ ಮಾತೆರಿಗ್ಲ, ಎಸ್ ಜಿ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ನಮಕಿನಿ ಕನಕ ದರ್ಪೆರ ಬೈದೆರ್. ಅಂಚ ಪೊರ್ತುಲಾಂಡ್ ಒರ್ಂಬರೆ ಅವೊಂದು ಬತ್ತಿನ. ಅಂಚಾರೆ ಚಾ ಕೊರ್ಕ, ಚಾ ದೀತೆ, ಕೊದಿಂಡ ಅಂತ ತೂಕ ಬಲ್ಲೆ. ಚಾ ಕೊದಿಂಡ್. ಮುಲ್ಲರಿಗೆ ತಿಂಡಿ ಪಾಡ್ದೀತೆ. ಯಾನ್ ಕೊಡೆ ತೊಂದರ್ದ ಕರೆಕ್ಟ್ ಇಂಚ ಮೈತೇನಿ ಬಾರದಿರೆ ಪಾಡ್ದು ಬಂದ ಬತ್ತಿತ್ತೆ. ನಂಚ ಅಂಚ ದೋಸೆ ಮೈತೊಂದು ಕುಲ್ಲುಂಡ ರಾಮಾಯಣ ಆಪುಂಡತೆ, ಐಕ್ ಐಟೆ ಮೈತದೀನಿ ತುಳಿ. ಮಧ್ಯಾಹ್ನಗ ನಮಕಿನಿ ಮೀನ್ ಬೈದಂಡ, ಮುರು ಮೀನು ಅಂತೆ ಮಲ್ಲ ಉಂಡು. ಮುರು ಮೀನು ನಿನ್ನೊಂಜಿ ಫ್ರೈ ಮನ್ಪೊಡು ಉಂದು, ಬೊಕ ಟೊಮೆಟೊ ಸಾರು ಮನ್ಪುಗ ಅಂದು ಯಾವುಂಡು. ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತೊಂದುಲ್ಲೆ. ಕೋಡೆ ಒಂಜಿ ಬೊಲ್ಕಿರಿ ಇತ್ತಿನೆಟ್ಟಾಂಡವೆ ನಮಕ್ ಕನಕ್ ದರ್ಪೆರೆ. ಇನಿ ಬರ್ಸನೆ ಕಾಂಡೆನೆ. ಅಂಚ ಇಂಕ್ಲೊಂಜಿ ಪುಣ್ಯ ಅಂದ್ ಪನೊಡಾತೆ. ಇತ್ತೆಲ ಅಂಚನೆ ಮೋಡ ಪಾರ್ದುಂಡು. ಅಲ್ಪ ಹೊರ ಬತ್ತದ ಪೋಂಡು ಬರ್ಸ. ಕೋಡೆ ಅಂಚಲ ಇಜ್ಜಿ, ಬರ್ಸನೆ ಬೈಜಿ. ಕನಕ್ ದರ್ತಲೆಕಾನೆ ದೊಂಬು ಇತ್ತಂಡು. ಅವೇ ನಮ್ಮ ಪನ್ಪ, ನಮ್ಮ ಉಪಕಾರ ಗೊರ ದೊಂಬು ಬರೊಡು, ಒರ ಬರ್ಸ ಬರೊಡು ಉಂದು. ಅಂಡ ಒಂಜಿ ಲೆಕ್ಕೊಡು ಎಡ್ಡೆ ಇಂದು, ಅರೆಗಾಲನೆ ಎಡ್ಡೆ ಅಂದ ಪಂಡ. ಪೋಪುನಲ್ಪ ಬರ್ಪುನಲ್ಪ ಆಂಡ ಅರಿಯಲ ಬೋಡೆ. ದಾಯೆ ಪಂಡ ನೀರಿಜ್ಜಿ, ನೀರು ಬೋಡು. ಬೊಕ್ಕ ಬೆಳೆ ಅವು ಇಂದು ಆವಡಂಡ ಮರಿಯಲಲ ಬೋಡು, ಪೂರೇಕ್ಲ ಒಗ್ಗೊಂದು ಪೋಡಾತೆ. ಅಂಚ ಯಾನ್ ಐಕ್ ಒಂಜಿ ಖುಷಿ ಆಂಡ್ ಕೋಡೆದ ಒಂಜಿ ವೆದರ್. ಅಂಚ ಒಂಜಿ ಇನಿ ಒಂಚೂರು ಅಂದಾತಂದ್. ಬೊಕ ಮೋಡ ಉಂಡು ತುಲು, ಮೋಡ ಪಾಡ್ದುಂಡು. ಬರ್ರೆಲ ಅಂತ ಪೊರ್ತಾನ ಬರ್ಸ. ಅಂಚ ಯಾನ್ ಮುರಣಿ ಬಿತ್ತು ಪಾಡ್ದಿತ್ತೈತಿ, ಅಮ್ಮ ಪಾಡ್ದಿತ್ತೆರ್ ಬತ್ತಿನಾನೆ. ಅವು ದಾದಂದು ಗೊತ್ತಿಜ್ಜಿ, ಕೊಡ್ಪುನ ಅಂದಾಜಿ ಉಂಡ ಇಜ್ಜಾಲೆ ಪಾಡ್ದುಂಡು. ನೆಟ್ ಒಂಜಿ ಒಂಜಿ ಕೊಡ್ತೊಂದು ಬೈದಂತಲೆ. ಈ ನೆಟ್ ಒಂಜಿ ಒಂಜಿ ಕೊಡ್ತೊಂದು ಬೈದಿನಲ್ಲಿ ತೋಡತಿ. ಐಕ್ಯಾನ ಉಂದೆತ ಫ್ರೂಟ್ಸ್ದ ಅಂದುಂಡತಿ ಅಂತೆ ಮುಂಜೆ ಪೂರ ಪಾಡ್ದಿತ್ತೆ ಮೇಲ್ಡೆ. ಅಂಡ ಚೂರು ಚೂರು ಕೊಡ್ತೊಂದು ಬೈದನು. ಕೊಡ್ತುಂಡ ಸರಿ ನೆಟೆ ನಡೋಲಿ ಇಂದು. ಅಂಚ ನಮ್ಮೆಲ್ಲಲು ಕೇಪುಲ್ದ ದೈಟ್ ಮಸ್ತ್ ಪೂ ಆಪೇದು. ನಾವು ಏಡು ಬತ್ತದ ಪೂರ ತಿಂದದು. ಇತ್ತೆ ಎಂಕುಲು ಪನ್ಪುನೆ ಏನೊಂಜಿ ಏತೊಂಜಿ ಗೆಲ್ಲುದಿದ್ದು ಓ ಅಲ್ಪ ಮಿನಿ ನಡ್ದು ಬಿಡೋಡು ಉಂದು. ಅಪಗಂಡ ಒಂಚೂರು ಕೇಪುಲಾಂಡಲ ಆಪುನತೆ ಪೊರ್ಲತೆ ಅವು ಕೇಪುಲ್ ಪೂರ. ಅಂಚ ತುಲೆ ಎಂಕಲ್ನ ರಡ್ಡ್ ಜನನ್ ಉಲೈಲ್ಲೆರತ. ಅಕ್ಲೆ ಕಾಂಡೆ ತಿಂಡಿ ಪಾಡ್ದೆ ನಮಗೆ ಪೋತೀನಿ. ತುಲೆ ಇತ್ತೆ ತುಲೆ ಬತ್ತಿರ್ ಬತ್ತಿರ್ ಬತ್ತಿರ್. ಅಲೆ ಅಲೆ ಅಲೆ, ಅಕ್ಲ ಬೆಲ್ಟ್ ಎತ್ತದ ಪಾಡ್ದೇರ್ ಅವೆ ರಡ್ಡ್ ಜನ. ತುಲೆ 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 ಮನ್ಪುನ್ ತುಲೆ. ಅಲ್ಲಿ ಗುಡ್ ಮಾರ್ನಿಂಗ್ ತುಲೆ. ತಿಂಡಿ ಪಾಡ್ನ ಕಾಂಡೆವರ ಪಾಡ್ದಿನಿ. ಅಲೆ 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 ಅಲೆ, ಅಲೆ ಬುಡಿ ಸತ್ತಗೆ ಬಾರಿ ಖುಷಿ ಆಪುಂಡವೆ. ಒಂತೆ ಪೊರ್ತು ಪಿದಯಿ ಇಪ್ಪಡಂದು, ಬೊಕ ಉಲಾಯಿ ಪಾಡೊಡು. ಎಲ್ಲಿ ಅತೆ ಮಾರ್ಗದ ಬರಿಕ್ ಪೋಂಡ. ಅಂಚ ರಡ್ಡೆಕ್ಲ ಬಾರಿ ಖುಷಿ ಆಪುಂಡು ಮಾತ್ರ. ಪಂಡ ಎಡ್ಡೆ ಅಂಡ ಎಂಕ್ಲೆಗ್ ರಡ್ಡ್ ನಾಯಿದ ಒರ ಸುರುಕು ತೂನಗ ಅಂಡ ಇತ್ತೆ ಐತ ಒಂಜಿ ಗೊಬ್ಬುನ ತೂನ ಖುಷಿ ಆಪುಂಡು. ವಾ ಗೊಬ್ಬುನಿ! ಯಾನ್ ಇಂಚ ಬುಡ್ಪುಜಿ. ಮಗಲಿತ್ತೆ ಜೇದಲತ ಐಕ್ ಒಂಚೂರು ಬುಡ್ನಿ. ಇಜ್ಜಿಂಡ ಆಲೆ ಇಪ್ಪುನ ಬುಡ್ಂಡ ಆಲ್ನ ಕೈತಡೆ ಪೋಪುಂಡು. ಒಂಚೂರು ಗುರ್ಮಿನ್ ಪರಂಕಂಡ ಐಕ್ ಸಲದ ಬುಡ್ಪುಜಿ ಯಾನ್. ತುಲೆ ತುಲೆ ತುಲೆ, ಯಾನ್ ಒಂಜಿ ಶಾಲನ್ ಪತ್ತು ಇತ್ತೇರು ಅವೇ. ಐಟ್ ಎಲ್ಲಿ ಪೀಂದಲೆಕ್ಕ ಇತ್ತುಂಡು ಮುರಣಿ. ಐಕೆ ನಮಗೆ ಪೊರ್ಲು ಮಂತ್ ದೆಕ್ಕುದೆ. ನಾನು ಐತೆ ಮೆಡಿಕಲ್ ಹಿಡ್ದು ಕಂತದ ದಾನ್ಲ ಪಾಡೊಡು, ಐಕ್ ತಿಕ್ಕುಂಡತೆ ಐನ್ ಪಾಡೊಡು. ನಮ್ಮ ರಿಯಲ್ ಡಿಜಿನ ಜಾಸ್ತಿ ಅವು. ತುಲೆ ಓ ಅವಲೊಂಜಿ ಅಲೆ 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 ಅಲೆ, ಇಂದೊಂಜಿ ಎನ್ನ ಕೈತಲೆ ಇಪ್ಪುನೆ ಅವೆ. ಇಂದೆಕೊಂಜಿ ನರಮನೆನೇ ಮಸ್ತ್ ಉಂದು ಅಂದು ಬರ್ಪುನಿ ಕೈತಡಿಗೆ. ಅಲೆ ಕಿರ್ಮುನು ಪಾಪ. ಕನೈದೆರ್ ಕನಪೇರು ಇನಿ ಕನವೇರು ಪಂತೆರ್ ಇನಿ ಕನಾವೊಡು ಉಂದು. ಸಾಧಾರಣ ಇದೆ ನಮಗೆ ಬೆಚ್ಚ ಬೆಚ್ಚ ನೀರು ಮೀಪಾದೀನಿ ಮುರಾನಿ. ಓಪನೆ ತುಲೆ ಮಾರ್ಗದ ಬರಿಕ್ ಪೋಂಡ ಅಪ್ಪ. ತುಲೆ ಕಿರ್ಂಬುನಿ ಕಿರ್ಂಬುಂಡು ಐಕ್. ತುಲೆ ಕನಕ ಪೂರ ಸೆಟ್ ಆತನ ಮೂಲು ದರ್ತಿಲೆ ಕಾನೆನ್ನ ಹಸ್ಬೆಂಡ್ ಸೋಕ್ ಮಂತ್ ಸೆಟ್ ಮಂತೇರು ಅಂಚ ಓಲೊಂಜಿ ಗೋಣಿ ತೆಪ್ಪು ದೀತೆರ್ ಇಂದು ಪಂಡ ಕೋಡೆ ಇನಿ ದೀಂಡಲ ಬಂದ್ ಬರ್ಸ ಬತ್ತನ ಚಂಡಿ ಆಪುನತೆ ಅಂಚ ಒಂತೆ ಉಂಡು ದರ್ಪೆರೆ ನನಲ ಇನಿ ಬರ್ಪೆ ಬಂತೇರಿ ಇನಿ ಒಂತೆ ಬರ್ಸದೊಂದು ಉಂಡತಿ ಅಂಚ ಒಂತೆ ಉಂಡು ಲೈಕ್ ಟರ್ಪಲ್ ಪಾರ್ ದೀತೆರ್ ನನಲ ಉಂಡು ದರ್ಪುಂಡ ಐಡ್ದು ಡಬ್ಬಲ್ ಉಂಡು ನನಲ ಕಪ್ಪಲ್ ಇತ್ತಂಡ ಚಂಡಿ ಆಪುಜತೆ ಕನಕ್ ದಾನೆ ಪಂಡ ನಮಕ್ ಬೆಂದರ್ಗ್ ಪೂರ ಸೂಪಾಡ್ನ ಕನಕ್ ಬೋಡಾಪುಂಡು ಬೊಕ ನೆಕ್ಸ್ಟ್ ನಮ್ಮೆಲ್ಲಲ ಅಗೆಲ್ ಮೀನ್ ಇತ್ತಂಡ ನಮ್ಮ ಅಡಿಗೆ ಪೂರ ಮನ್ಪೆರೆ ಬೋಡಾಪುನತೆ ಅಂಚ ಒಂಜಿ ಕನಕ್ ಸ್ಟಾಕ್ ಇತ್ತಂಡ ಟೆನ್ಷನ್ ಇಜ್ಜಿ ಅಂಚ ಒಂಜಿ ಪಕ್ಕ ದರ್ತನೆಟ ಆಂಡ್ ಎಂಕ್ಲ ನೆಕ್ ದುಂಬೆ ದರ್ಪದ್ವ ಮುಲ್ಪ ಇತ್ತುನತೆ ಕನಕ್ ಬೊಕ ನಮಕ್ ದೀಯರೆ ಪಂಡದ ವ್ಯವಸ್ಥೆ ಬೋಡತೆ ಇಕ್ ತಕ್ಕ ಅಂಚ ಪಿರ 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 ಕೊನೊಯಿನಿ ಅಂಚ ಈತ ಸಮಯ ಆಂಡ್ ಒಂಜಿ ಕನಕ್ ಒಂಜಿ ಸೆಟ್ ಆಂಡ್ ಒಂಜಿ ಟೆನ್ಷನ್ ಇಜ್ಜಿ ತುಲೆ ಈತ್ನೇಟ ಒಂಚೂರು ದೊಂಬು ಇತ್ತುಂಡು ದೊಂಬು ಇತ್ತುಂಡು ಪಂಡೆ ಕುಂಟು ಪೂರ ಸ್ಟ್ಯಾಂಡರ್ಡ್ ಪಾಡ್ದ್ ಪಿದಯಿ ದೀಯೆ ಇತ್ತೆ ತುಲೆಗ್ ಓ ಮೂಲು ನೇಲ್ಯ ಕತ್ತಲೆ ಪಾಡ್ದುಂಡು ಇತ್ತೆ ಒರ ಇತ್ತೆ ಬರ್ಸ ಬರ್ಪುನ ಅಂದಾಜಿ ಅಂಚ ಬರ್ಸ ಬತ್ತಂಡ ಬಂಗ ಆಪುಂಡು ಒಂದು ಕುಂಟು ಪೂರ ನನ ಸರಿಕಟ್ ನುಂಗಿಜಿಂಡ ಒಂಜಿ ರಗಳೆದ ವಾಸನೆ ಬರೊಂದು ಪೂರ ಏತ ಇಕ್ ನಮ್ಮ ಕಂಫರ್ಟ್ ಅವು ಇಂದು ಎಂಚಿನ ಪಾಡ್ನಲ ಒಂಜಿ ದೊಂಬುಡು ನುಂಗಿಲೆಕ ಆಪುಜಿ ದೊಂಬುದೊಂಜಿ ಬೇತೆನೆ ಅಂಡ ಪಂಡ ನಮ್ಮ ದೊಂಬುಡು ಪಿದಯಿ ಪಾಡುಜ ನಮ್ಮ ಪೂರ ಅಲ್ಪ ಬೇರ್ತಲ್ ಪಂಡ ಅಂಡ ದೊಂಬು ಶೋಕು ಬೂರ್ನತೆ ಅಂಚ ತೂವೊಡಿತ್ತೆ ನನ ಗಡುಗುಡು ಗಡುಗುಡು ಕೇಂಡ ನಿಕ್ಲೆ ಕೇನೊಂದುಂಡಿತ್ತೆ ಬರ್ಸ ಬರ್ ಬನ್ನಗ ಸ್ಟ್ಯಾಂಡ್ ನೂಲೈ ದೀವೊಡು ನಾನು ಇತ್ತೆ ಒಂಜಿ ಮನೋಲಿಲ ಕಡ್ಲೆಲಿನಿ ಸುಕ್ಕ ಮನ್ಪೊಡುಂದುಲ್ಲೆ ಮನೋಲಿನಿ ನೀರು ಪಾಡ್ದಿತ್ತೆ ಬೊಕ್ಕ ಮೂರ್ಗ ಅಂದ್ ಮೂರ್ದ ಬೇರೆ ಆಪುಜತೆ ಐಕ್ ಸುರುಕ್ಕೆ ನೀರು ಪಾಡ್ದಿಪ್ಪುನಿ ಇತ್ತೆ ಐತ ಒಂಜಿ ಸುಕ್ಕ ಮನ್ಪೊಡುಂದುಲ್ಲೆ ತುಲೆ ಮನೋಲಿ ಕಾಯಿ ಕಾಯಿ ಉಂಡು ಮನೋಲಿ ಮಾತ್ರ ಒಂಜಿ ಚೂರು ಪರ್ಂದದ ನಾನು ಅಂದುಲ ಕಾಯಿ ಉಂಡು ಇನ್ನೊಂಜಿ ಬೆಯ್ಯರ ದೀಕ ನನ ತುಲೆ ಮೂರ್ದು ಕಡ್ಲೆಲ ಮನೋಲ್ಲ ಒಟ್ಟಿಗೆ ಬೆಯ್ಯರೆ ದೀನಿ ತುಲೆ ಮನೋಲಿ ತುಲೆ ಒಂಜೊಂಜಿ ಪರಂದದುಂಡು ನೆಕ್ ಮಲ್ಲೆಜಿ ಪುಳಿ ಒಂಚೂರು ಕಡಿಮೆ ಪಾಡ್ಂಡ ಸರಿ ಆಪುಂಡು ಪಂಡ ದಕ್ಕುಲೆಕ ಇಜ್ಜಿ ಅದಾ ಪರ್ಂದದೇನು ತುಲೆ ತುಲೆ ನಿಕ್ಲೆಗ್ ಅನಿಸುಂಡು ದಾಯಿ ಸೂಟೆ ಕಟ್ಟದೆ ಅಂದಂದು ನೆತ್ತ ಉಲಾಯಿಗ್ ಬ್ಯಾಂಡೇಜ್ ಪಾಡ್ದು ಮೇಲ್ಗ್ ಪ್ಲಾಸ್ಟಿಕ್ ಕಟ್ಟದು ಬುಡ್ತೀನಿ ಎನ್ನ ಹಸ್ಬೆಂಡ್ ದಾಯೆ ಪಂಡ ಉಂದು ಎಂಕ್ ಸೂತ್ ಆಗುದಿನಿ ಅವೇ ಮುರಣಿಂಡತೆ ಸೂತ್ ಆಗುದಿನಿ ಅವೇ ಕೈಕ್ ಎಂಕ್ ಗೊತ್ತೇಜಿ ಯಾನ್ ಗೆಂಡಗೆ ಕೈ ದೀತಿನಿ ಇಂಚ ಅವು ಕೈ ಅಡೆಗೆಂದು ಅದು ಒಂಥರ ಪೋಕ್ಲದ ಲೆಕ್ಕ ಆದಿತ್ತುಂಡು ಸೂ ಬತ್ತುಂಡು ವರ ಐಕ್ ಯಾನ್ ತೊಡ್ಡೆನೆ ಮುಟ್ಟದಿನಿ ಓ ಲೆವೆಲ್ ಮಿತ್ತ್ ತೋಜುನೆ ತೊಡ್ಡೆನೆ ಆಯಿನ ಚೂರು ಮುಟ್ಟೆ ಸೂ ಕಮ್ಮಿ ಆಂಡ್ ಆಂಡ ಅವು ಬಲತ್ತ ಕೈಟ್ ನಮ್ಮ ಇಂಚಿನೆಲ್ಲ ಬೇಲೆ ಮನ್ಪುನಗ ಐಕ್ ತಗೋಂದು ಇಪ್ಪುಂಡು ಅಂಚ ಐಕ್ ಪ್ಲಾಸ್ಟಿಕ್ ಕಟ್ಟದು ಬುಡ್ತೀನಿ ಎನ್ನ ಹಸ್ಬೆಂಡ್ ಇಜ್ಜಿಂಡ ಐಕ್ ನೀರು ತಾಕನ ಪಕ್ಕ ಸುಮಾರ್ಲ ಆಪುಜಿ ಅಂಚ ಮಸ್ತ್ ಉಂದು ಆತುಂಡು ಗಿಜಿ ಗಿಜಿ ಆತುಂಡು ಉಲಾಯಿಡ್ದು ಅಂಚ ಬೇನೆ ಉಂಡು ಅವತ್ತಂದೆ ನಮಕ್ ಯಾನ್ ಕೈ ಖಾರ ಆಪುನ ಒಂದು ಸ್ಪೂನ್ ಉಂಪುನಿ ಉಲ್ಲ ಉಲ್ಲೆ ಕಾಪುಜಿ ಎಂಕ್ ಸ್ಪೂನ್ ಉಂಡುದೇ ಅಭ್ಯಾಸ ಯಾನ್ ಹೋಟ್ಲುಡ್ಲ ಅಂಚೆನೆ ಎಂಕ್ ಕೈಟ್ ತಿಂದುಂಡನೇ ಖುಷಿ ಆಪುನಿ ಅಂಚ ಅವು ದಾದ ಅನ್ಪುನಿ ಇತ್ತೆ ಬೇನೆ ಇನಿ ಒಂಚೂರು ಕಮ್ಮಿ ಉಂಡು ಮಾತ್ರ ನನ ಎಲ್ಲೆ ಮಿನಿ ಖಾಲಿ ಓಪನ್ ಆದ್ ಬುಡ್ದು ಪ್ಲಾಸ್ಟಿಕ್ ಪೂರ ದೆಪ್ಪೊಡಾಯ್ತ ಅಂದ್ ತುಲೆ ಮನೋಲಿ ಕಡ್ಲೆದ ಸುಕ್ಕ ರೆಡಿ ಆಂಡ್ ಚೂರು ಕೋಡೆದ ಟೊಮೆಟೊ ಸಾರು ಕೊದಿಯರೆ ದೀನಿಯನ್ ತುಲೆ ಇಂದು ಏತ್ ಮಲ್ಲ ಶುಂಠಿ ನೆತ್ತ ಒಂಜಿ ಈತ್ ಮಲ್ಲ ತುಂಡು ತಿತ್ತದು ನಡುಡು ಉಂದುಲ್ಲೇನು ತುಲೆ ಇಂದು ನಮ್ಮಲ್ಪ ಆಪುಜಿ ಅಂದೆ ಕೊಡಿ ಪೂರ ಕುರಿಯೊಂದು ಬೈದಿನಿ ಇಂಚೇನೆ ತಿಕ್ಕುನು ನನ ಶುಂಠಿ ಮರಿಯಲ್ಲಡ್ ಐಕೆ ಒಂಜಿ ತುಂಡು ನೆತ್ತ ಕೊಯ್ಕ ಅಂದ್ ಬದುಕಂಡ ಬದುಕುಂಡು ತೂಕ ತುಲೆ ಇಂಚ ಕಟ್ ಮಂತೆ ಓ ಅಲ್ಪ ಮಿನಿ ನಡ್ಕ ಅಂದುಲ್ಲೆ ಒಂಚೂರು ಕತ್ತಿಡ್ ಮಿನಿ ಗುಂಡಿದಿತ್ತದು ತುಲೆ ನಮಗೆ ನಡೋಂದುಲ್ಲೆ ಐನ್ ಆಯ್ತಾ ಒಂಚೂರು ಒಂದು ಬೈದನತೆ ಅವು ಮೇಲ್ಡೆ ಇಪ್ಪಡಂದು ಒಂಜೇನು ಮುಲ್ಪ ನಡ್ಕ ಬೊಕ್ಕ ಒಂಜೇನು ಅಲ್ಪ ಮಿನಿ ನಡ್ಕ ಅಂದ್ ತುಲೆ ಒಂಜಿ ಮುಲ್ಪ ನಡಿಯೆ ಒಂಜಿ ಮುಲ್ಪ ನಡಿಯೆ ನಮ್ಮ ಒಂಜಿ ಮರಿಯಲಗಿನಿ ಈ ಸರ್ತಿ ಶುಂಠಿದ ಕೃಷಿ ಮನ್ಪುಗ ಅಂದ್. ತುಲೆ ಬಂಗಾರಿನಿ ಅನ್ನ ಆಯ್ ಮನ್ಪುಲೆಪ್ಪ. ಕ್ಯಾರೆಟ್ ತಿನ್ಪುನ್ಯಾರು ಪಂಡ ಕ್ಯಾರೆಟ್ದ ಕಡೆ ಉಂಡತಿ, ಅವು ಚೀಪೆ ಉಪ್ಪುಂಡತ್ತ, ಐನ್ ತಿನ್ಪುನಿ. ಬೊಕ್ಕ ಕೊಡಿ ಪೂರ ಆಪುಜಿ ಐತ, ಕಟ್ ಮಂತ್ ಕೊರ್ಂಡಲ ಕಡೆಯಿನಿ ತಿನ್ಪುನಿ. ಅಂಚ ಐತಾನ ಕಟ್ ಮಂತದ್ದು ಕೊರ್ನಿ, ಬಾಯಿಡುಂಡು ನಿಲಿಕ್ಕೆ. ಅಂಚ ಒಂದು ಇನಿತ ವೀಡಿಯೋ ಈತೆ. ಇನಿತ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.